ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆಲ್ಲ ನಮಸ್ಕಾರ. ಇನಿ ಮನ್ಪುಗ ನಮ್ಮ ತೇಡೆ ಪುಳಿ ಮುಂಚಿ ನೆಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ತೇಡೆ ಮೂಜಿ ತೇಡೆ ಫ್ರೆಶ್ ಉಂಡು ತುಲೆ ಶೋಕದ ತೇಡೆ ಒಂದು 10 ಕಾಯಿ ಮುಂಚಿ, ಮೂಜಿ ನೀರುಳ್ಳಿ, ಮೂಜಿ ಟೊಮೆಟೊ ಬೊಕ್ಕ ಒಂತೆ ಶುಂಠಿ ಒಂತೆ ಬೆಳ್ಳುಳ್ಳಿ ಕಟ್ ಮಂತದ್ದು ಮೋರುಡು ಅವು ಒಗ್ಗರಣೆ ಪಾಡ್ನಾಗ ಅಂತೆ ಮುಂಚಿ ಮುಪ್ಪ ಜಾಸ್ತಿ ಬೋಡ್ಲಿಕ್ಕೆ ಪುಳಿ ಮುಂಚೆ ತೇಡೆಗೆ ಜಾಸ್ತಿ ಬೋಡು ಮೊಕ್ಕೊಂಜಿ 2 ಸ್ಪೂನು ಕೊತ್ತಂಬರಿ, 1 ಸ್ಪೂನು ದಾಸಿಮಿ, ಮೊಕ್ಕೊಂಜಿ ಸ್ಪೂನು ಅರಶಿನ ಪುಡಿ ಮಂಜಲ್ದ, ಮೊಕ್ಕೊಂತೆ ಮೆತ್ತೆ, ಮೊಕ್ಕೊಂತೆ ಕಡೆನಾಗ ಒಂಜಿ 5 ಎಸಲ್ ಬೆಳ್ಳುಳ್ಳಿ, ಮೊಕ್ಕೊಂತೆ ಜೀರಿಗೆ, ಮೊಕ್ಕೊಂಜೀತು ಪುಳಿ ಇತ್ತೆ ಒಂದು ಫ್ರೈ ಮಂತಿನ ಮುಂಚಿ ಕೊತ್ತಂಬರಿ ಪೂರ ಪಾಡ್ದನೆಕ್ಕು ಒಟ್ಟಿಗೆ ಕಡೆಕ್ಕ ಇತ್ತೆ ನೀರು ಪಾಡ್ಗ ಮುಚ್ಚಳ ಮುಚ್ಚಿಗ ಇತ್ತೆ ಗ್ರೈಂಡ್ ಆಂಡು ಈತ ನೈಸ್ ಆಗುಡು ಇತ್ತೆ ಒಂಜಿ ಮಣ್ಣದ ಬಿಸಳದಿಕ್ಕ ಇಕ್ಕೊಂತೆ ಎಣ್ಣೆ ಪಾಡ್ಗ ಇತ್ತೆ ನೀರುಳ್ಳಿ ಪಾಡ್ಗ ಪೂರ ನೇನು ಇತ್ತೆ ಒಂಜಿ ಬೇಸಕ್ಕೆ ಪಾಡ್ಗ ಅಂತೆ ಸರಿ ಮಿಕ್ಸ್ ಮಾಡ್ತದೆ. ಇದು ಮತ್ತೆ ಕೆಂಪು ಒಂದು ಅಂತೆ ಅಲ್ಲ ಟೊಮೆಟೊ ಮಾಡ್ಕೊಂತೀವಿ. ಟೊಮೆಟೊಕ್ಕೆ ಬೆಳ್ಳುಳ್ಳಿ ಶುಂಠಿ ಒಟ್ಟಿಗೆ ಪಾಡ್ಗ ಇದಕ್ಕೆ ಕಾಯಿ ಮುಂಚಿಲ ಪಾಡ್ಗ ಅಂತ ಮಿಕ್ಸ್ ಆಗ್ತದೆ. ಮತ್ತೆ ಒಂದು ಕೆಂಪು ಒಂಚೂರು ಕಲರ್ ಚೇಂಜ್ ಆಗೋಗ್ತದೆ. ಇತ್ತೆ ಟೊಮೆಟೊನ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ತೇನೆ. ಇತ್ತೆ ಮಸಾಲೆ ಎಲ್ಲ ನೆಟ್ಟು ಪಾಡ್ಗ ನಮ್ಮೈತೆ ಕಡೆ ಐತೆ ಮಸಾಲೆ ಪೂರ ನೆಟ್ಟು ಪಾಡಿರುತ್ತೆ ಎಲ್ಲ ಮಿಕ್ಸಿ ತೊರತ್ತು ನೀರು ಪಾಡ್ದಂತ ಮತ್ತು ನೀರು ಪಾಡ್ಗ ಮಿಕ್ಸಿ ತೊರತ್ತಿನ ಸರಿ ಮಿಕ್ಸ್ ಮಾಡ್ಕೊಬೇಕು. ಮತ್ತು ರುಚಿಗೆ ತಕ್ಕ ನಮ್ಮ ಉಪ್ಪು ಪಾಡ್ದು ಕಲ್ಲುಪ್ಪು ಎಡ್ಡೆ ಮೀನು ಕೂಡ ಪಾಡ್ರೆ ಇತ್ತೆ ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ಕೋಬೇಕು. ಈತ ದಪ್ಪದಿ ಹೋಗೋಣ ಇತ್ತೆ ಮುಚ್ಚಳ ಮುಚ್ಚಿದ್ದು 5 ನಿಮಿಷ ಕೊದ್ದಿಲ್ಲ. ಇತ್ತೆ ಮುಚ್ಚಳ ದಿಪ್ಪುಗ ಕೊದ್ದಿಲ್ಲ. ಇತ್ತೆ ಮೀನು ಪಾಡ್ಗ ಇತ್ತೆ 5 ನಿಮಿಷದ ಕೊದ್ದೆರಡು ಮೀನು ಪಾಡ್ದು ಮುಚ್ಚಳ ಇತ್ತೆ ಕೊದ್ದಿನ ತುಕ್ಕ ಕೊದ್ದಿಡು ತಿರ್ಗಾಗ ನಾವು ಮೀನಿಂದ ಬಿಸಲು ನೇಪ ತಿರ್ಗಾವಡಿ ಇಂಚ ಫುಲ್ ಆಗ್ತದೆ ಎಡಿಗೆ ಬಿಸಲೆ ಸರಿ ಕೊದ್ದಿನ ತುಕ್ಕ ಮಾಡಿತ್ತು. ಗ್ಯಾಸ್ ಆಫ್ ಮಾಡ್ಕೊಂಡು ಕೊದ್ದಿಡುವುದು ಮತ್ತೆ ರೆಡಿ ಅಂಡು ಸರ್ವ್ ಮನ್ಪುಗ. ಫ್ರೆಂಡ್ಸ್ ಇದು ರೆಡಿ ಆಂಡು ತೇಡೆ ಪುಳಿ ಮುಂಚಿ ಸೂಪರ್ ಆದಪ್ಪು ಫ್ರೆಶ್ ತೇಡೆ ಎಡ್ಡೆ ಹಾಕೊಂಡು. ಓಕೆ ಫ್ರೆಂಡ್ಸ್, ನಿಕ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.